ಮೊಕ್ಕು ಫ್ಯಾನ್ ಬರ್ತಿಜ್ಜೇರಿಯಾ ಅಣ್ಣ? ಕೀತೋ ಕೀತೋ, ಓ ಕೀತೋ, ಲಕ್ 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 ಅಣ್ಣ, ಲಕ್ಲೆ ಮಲ್ಲ ತಾಗುಂಡು. ಲಕ್ಲೆ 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 ಲಕ್ಲೆ, ಕ್ಲೀನ್ ಮಲ್ಪೇರುಂಡು. ಲಕ್ಕಿ ಚಿರು, ಲಕ್ಕಿ, ಲೈಟ್ ಮಾಡಲಿ, ಲೈಟ್ ಪಾಡ್ಲಿಂಬೆ. ಲಕ್ಕಲಂಬೆ, ಮೇನ್ ಸ್ವಿಚ್ ಇದೆ ಪಾಡ್ರೊಚ್ಚ. ನೀಗ ಅಂಚನೆ ಬಂದು ಅಲ್ಲಿನ ಮಗ ಅಂದ. ಓ ಹಲೋ, ಅವ್ನು చెప్పು ಪೋ, ಅವ್ನು చెప్పులే పోలే. ಕ್ಲೀನ್ ಮಲ್ಪರೆಂಡು ಈಜ್ ಬೇಗ ಬಸ್. ಹಾಂ, ಫ್ಯಾನ್ ಬಿಡ್ಸಿಗೆ, ಫ್ಯಾನ್ ಬಿಡ್ಸಿಗೆ ಅವರ ಡಂಚಿ ಫ್ಯಾನ್. ಹಾಂ ಅಕ್ಕ, ಸಿಟ್ ಔಟ್ ಆ ಮೂಲ ಉಂಟದ. ಹಾಂ, ಎಡ್ಡೆ ಅವಡು ಅಂದು ಎಲ್ಲ ಎಲ್ಲ చెప్పೋಲಿ ಪೋ. ಹಾಂ, ಲಕ್, ಫ್ಯಾನ್ ಇಜ್ಜಂದು ಲಕ್. ಹಾಂ, ಫ್ಯಾನ್ తెತ್ತಿನ. ಹಾಂ, ಉಪ್ಪಾಡು ಪೋ. ಪಾಡು ಪಾಡು ಬೊಕ ಚೂರು ಎಲ್ಲಿ ಲೈಟ್ ಬತ್ತಿ ಇಟ್ಟಿದಿಲ್ಲ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತಿರ್ಲ. ಕರಾವಳಿ ಕಿಶನ್ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲ ಸ್ವಾಗತ. ಗಂಟೆ ಆಗ್ತದೆ 5:30. ಕಾಕ ಮ್ಯಾಚ್ ಅವ್ನು ಬರ್ತದೆ. ಸೊ ಎಂಕುಲು ಏನಾವಲ್ ತಗೊಂಡ ಇಂತ ಮುಲ್ಪ ರಪ್ಪ ಕ್ಲೀನ್ ಮಲ್ಪೊಡು. ಸೊ ಅಂಚ ಕ್ಲೀನ್ ಮಲ್ಪಡು ಬತ್ತ ಮೆಗ್ಗಿ ಹಬ್ಬ. ಅವು ಪುರ್ಚಿಗೆತ್ತಾ ಗೊತ್ತುಜ್ಜಿ ಕೊಡತ. ಈ ಎರಡಕ್ಕೆ ಇನ್ನು ಮಾರೆ ಒಂದೊಂಜಿ ಮಲ್ದೇರು ಮುಲ್ಪ. ಬೊಕ ವೀಡಿಯೋಗ್ರಾಫರ್ ಪಂತೆ ಪೂರ ಕ್ಲೀನ್ ಮಲ್ತಿಲ್ಲ. ಎಲ್ಲ ಹೈಲೈಟ್ಸ್ ಗೆಪ್ಪುಗ ದಾದ ಹೈಲೈಟ್ಸ್ ಹೆಚ್ಚಾಗಿತ್ತು. ಅವರು ತಾನೆ. ಹಾಂ, ಮಲ್ಲೆ ಜಾವು. ಓಕೆ, ಒಂದು ಇತ್ತೆ ಒಂದು ಪಾಡ್ದೇರು ಗಿಪ್ಪುನ ಹೆಚ್ಚಾಗ ಗೊತ್ತು ದಾದ ಅನ್ಪುನಕ್ಕ. ಒಂದು ಗೋಡೆದ, ಒಂದು ಗೋಡೆದ ಒಂದು. ಹಾಂ, ಆತ ಲಕ್ಕೇರು ಲಕ್ಕೇರು ತುಕ ಫೋನ್ ಅನ್ಪುಗ. ಓಕೆ, ಯಾನ್ ತುಲೆ ಇಂಚ ಪಿದಾಡ್ದೆ ಕಾಂಡೆ ಗನೋಮಗ್. ಸೊ ಸೀರೆ ತುಲೆ ಶೋಕೊಂಡು ನಮ್ಮ ಬಟ್ಟಲೆ ತೊಂದುಲ್ಲೇರಿಗೆ. ಬಟ್ರ್ ಒಂಜಿ 7 ಗಂಟೆ, 7 ಗಂಟೆ ತಾಜರಕ್ಕೆ ಬೈದೇರು. ಎಂಗ್ಲೆ ಪಿದಾಡ್ರೆಲ್ಲ ದಾಲ ಅಲ್ತ್ ಲೆತ್ತೊಂದುಲ್ಲೇರು, ಲೆತ್ತೊಂದುಲ್ಲೇರಿಗೆ. ಯಾನ್ ಆರಾಮ್ ಸೈಡ್ ಪೋಪಿನಿ. ತರೆಲ್ಲ ಕಟ್ಟಿದ್ದು ಚಂಡಿ ಬಲ. ಚಾ ನನ ಬರೋಡು. ಚಾ ಎಲ್ಪ ಚಾ ಪಂತುಂಡು ಕ್ಯಾಟ್ರಿಂಗ್ದ. ಇನಿ ಮಧ್ಯಾಹ್ನದ ಒಣಸ್ಸು, ಕೋಡೆ ಬಯ್ಯದ ಒಣಸ್ಸು ಬೊಕ ಇನಿ ಕಾಂಡೆದ ಚಾ ಒಂಜೆ ಬಟ್ರೆಡ ಪಂತೀನಿ. ಅಂಚ ಅದಿತ್ತೆ ಬರು. ಪಾರ್ಲರ್ದಾರ್ ಬೈದೇರು. ಸೊ ಮೇರೆ ಕೋಡಿನೆ ಬೈದೇರು, ಮೂಲೆ ಸ್ಟೇ ಆದಿತ್ತೇರು. ಓಲ್ತ ಪಾರ್ಲರ್ ಇನ್ನ ಹಾಂ ನೆಕ್ಸ್ಟ್ ಆಪುಡಾತೆ. ಹಾಂ, ಬಜ್ಪೇದ ಬಜ್ಪೇದ. ಏ ಹೆಲ್ಪ್ ಬೋರ್ಡ ಇರ್ನಾಂಡಲ ಮಲ್ಲೇಜ ಸಾರಿ ಪತ್ತೊಂದುಲ್ಲೇರು. ಇತ್ತೆ ಗಣಮ ಆಪುಂಡತೆ. ಗಣಮ ಅದು ಇಲ್ಲು ದಿಂಜಾದ್ ಬೊಕ್ಕ ಈ ಸಾರಿಡ್ ತೂತಾವೇರು. ಅಂಚಾದ್ ರೆಡಿ ಮಲ್ತೊಂದುಲ್ಲೇರು, ಪಟ್ಟಿ ಪಾಡೊಂದುಲ್ಲೇರು. ಓಕೆ, ಒಂದು ಚಟ್ನಿ, ಒಂದು ಸಾಂಬಾರ್, ಒಂದು ಮಗ, ಒಂದು ಇಡ್ಲಿ, ಒಂದು ವಡೆ, ಒಂದು ಚಾ. ಸೊ ಈತ್ ಐಟಮ್ ಇನಿ ಕಾಂಡೆ ಚಾಕ್. ಇಂಕ್ಲೆಗ್ ಮಾತ್ರ ಅರಿತ ವಸ್ತು ತಿನ್ಪುಲಕ್ ಇಜ್ಜಿ, ಅರಿತ ತಿನ್ರೆ ಇಜ್ಜಾತೆ. ಇನಿ ವಡೆ ಮಾತ್ರ ಇಂಕ್ಲೆ. ಎಂಕ್ಲ ಅಚ್ಚು ತುಲಿ, ಎಂಕ್ಲ ಅಚ್ಚು ಪಿದಡ್ರೆ ಇಜ್ಜಾ ಒಕ್ಕನಾ. ಫ್ಯಾನ್ ಕನ ಅವಡತ್ತ ಉಳ್ಳುಲೆ ಸಿಕ್ಕಿ ಟಾಪುಜಿ ಲಗ್ಗ ಅಂತಲೆ. ಹಾಯ್ ಹಾಯ್, ಬನ. ಹಾಯ್. ಮಾತೆರ್ಲ ಬಲೆ ಬನ್ನಿ ಇಲ್ಲೋಕೆಲ್ಲಿ. ಮಾತೆರ್ಲ ಬಲೆ ಇಲ್ಲೊಗೆಲುಗು. ಚಾವರ್ಕ ಚಾವರ್ಕ ಚಾವರ್ಕನಾ? ಟಿವಿ ಸರಿ ಆಗ್ತದೆ. ಟಿವಿ ಸರಿ ಆಪುಂಡು. ಮಳೆ. ಇತ್ತೆ ತೂರೆಜ್ಜಿ. ಸರ್ವಕಾರ್ಯೇ ಸರ್ವದಾ ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಹರಶಂಭೋ ಮಹಾದೇವ ವಿಶೇಷಾಮರವಲ್ಲಭ ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮೋಸ್ತುತೆ. ಲಕ್ಷ್ಮೀ ನರಸಿಂಹಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಉಗ್ರಂ ವೀರಂ ಮಹಾವಿಷ್ಣುಂ ಜಲಧಂ ಸರ್ವಲೋಕಂ ವಸ್ತ್ರಂ ಭೀಷಣಂ ಭದ್ರಂ ಮೃತ್ಯುಮೃತ್ಯುರಮಾಮ್ಯಂ ಮೃತ್ಯುಂಜಯ ನಮಸ್ತುಭ್ಯಂ ಮೃತ್ಯುಹರಮಾಮ್ಯಂ ಸರ್ವಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಶಾಂತಾಕಾರಂ ಭುಜಗಜಯనం ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಕವಿದಶಂ ಏಕಪದಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗವಿದ್ಯಾಯನಗಮ್ಯಂ ವಂದೇ ವಿಷ್ಣುಂ ಭವಭೈರಂ ಸರ್ವಲೋಕೈಕನಾಥಂ. ಮಹಾವಿಷ್ಣವೇ ನಮಃ. ಕಲ್ಯಾಣಾಮೃತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನೇ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಮಾಯಾವಿ ಪರಮಾನಂದಂ ವಿಶ್ವಾವಿಕುಂಠಮುತ್ತಮಂ ಸ್ವಾಮಿ ಪುಷ್ಕರಣಿ ತೀರೆ ರಮಯ ಸಾಮೋದತೆ ವೆಂಕಟೇಶ್ವರಾಮಿನೇ ನಮಃ. ನಮಸ್ತೆ ಮಹಾಮಾಯೆ ಸುರಪೀಠ ಸುರಪೂಜಿತೆ ಶಂಖಚಕ್ರಗದಾಸ್ತೆ ಮಹಾಲಕ್ಷ್ಮಿ ನಮೋಸ್ತುತೆ. ಇದಂ ಫಲಂ ಮಯಾ ದೇವ ಸ್ಥಾಪಿತ ತೇನ ವೇ ಸಫಲಾ ಪ್ರಾಪ್ತಿ ಭವೇ ಜನ್ಮನಿ ಜನ್ಮನಿ. ಓಡ ದಿನ ಪ್ರಾರ್ಥನೆ ಕೂಡ ದೇವರ ಪ್ರಾರ್ಥನೆ. ಓಡಂದ್ರೆ ಜಾಸ್ತಿ ಬೇಗ ಬಂದಿದೆ. ವಿಷ್ಣು ವಿಷ್ಣುನ ಆರಾಧನೆ ಮಾಡೋದು. ವಿಷ್ಣುನ ಆರಾಧನೆ ಮಾಡ್ಕೊಳ್ಳೋದು ಅದು ಸೌಭಾಗ್ಯ. ಅದಕ್ಕೋಸ್ಕರವಾದ ಆ ನಮ್ಮ ದೇವಸ್ಥಾನ ಬಂದ ನಮಃ. ಕುಲದೇವತಾಭ್ಯೋ ನಮಃ. ಐಕೋಸಿ ಕುಲದೇವತಾಭ್ಯೋ ನಮಃ. ಗ್ರಾಮದೇವತಾಭ್ಯೋ ನಮಃ. ಸರ್ವೇಭ್ಯೋ ದೇವೇಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗ್ಯಾಸ್ ಓವನ್ ಗ್ಯಾಸ್ ವಾಸನೆ. ಗ್ಯಾಸ್ ವಾಸನೆ. ಗ್ಯಾಸ್ ವಾಸನೆ. ಗ್ಯಾಸ್. ಗ್ಯಾಸ್. ನಾರಾಯಣಾಯ ಸ್ವಾಹ. ಕೇಶವಾಯ ಸ್ವಾಹ. ಮಾಧವಾಯ ಸ್ವಾಹ. ನಾರಾಯಣಾಯ ಸ್ವಾಹ. ವಾಸುದೇವ ರಪ್ಪ ಬರೋಡಿ. ತುಳಸಿಗೆ ಸಂಕರ್ಷಣ ದೇಶ ನವಾಕಾಲೇ ಪ್ರವೇಶ ಕೃತ್ವೇನ ತುಳಸಿ ಜಾಗತ್ವೇನ. ಗಜನ ಬರೆ. ಇತ್ತ ಇಲ್ಲಿಂದ ಏನಕ್ಕ? ಹಾಂ. ಇಲ್ಲಿಂದ. ಹಾಂ, ನಾ ಕೊಡ್ತೀವಿ. ಚಿಕ್ಕಪ್ಪ ಒತ್ತುಲೆ ಚೂರು ಒತ್ತುಲೆ. ನಮೋ ಸುರಂತಾಯ ಸಹಸ್ರಮೂರ್ತೆ ಸಹಸ್ರಪಾದ ತಿರೋರಭಾವೇ ಸಹಸ್ರನಾಮ ಪುರುಷಾಯ ಸಹಸ್ರಕೋಟಿ ಸಾರಣೆ ನಮಃ. ಎಣ್ಣೆ ಮತ್ತೆ ಸರಿ ಉಂಟು. ಕೈ ಪೂರ ಎಣ್ಣೆ ಹಾಕುಂಟು ಕೈ ನಿಮ್ಮತ್ತೆ. ನಮೋ ಸುರಂತಾಯ ಸಹಸ್ರಮೂರ್ತೆ ಸಹಸ್ರ ಬೀಜ ಬನ್ನಿ ಸಹಸ್ರಪಾದ ತಿರೋರಭಾವೇ ಸಹಸ್ರನಾಮನೆ ಪುರುಷಾಯ ಸಹಸ್ರ ಉಂಟು. ಉತ್ತನಕ್ಕೆ ಹಾಕು ಎದು ಮುದಾಯಿ ಮಳೆ ಮಾಡ್ತಾರೆ. ಮಂಗಲಂ ಭಗವಾನ್ ಪಾಡಿ. ಮಂಗಲಂ ಭಗವಾನ್ ವಿಷ್ಣು ಭಗವಾನ್ ನೀರುಂಡಾಯ್ತು ಮುಂದೆ ನೀರು ಕೋಳಿ ನೀರು. ಮಂಗಲಂ ಭಗವಾನ್ ಆಯೋ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಸೂದನ ಮಂಗಲಂ ದೇವದೇವತರು ಮಂಗಲಂ ಧ್ವಜ ಸುರ ಮಂಗಲ ಸುರಸ್ತೈಗೊಂಡು ಸುರಮಂಗಲ ಮಾಂಗಲ್ಯ ಶಿವೆ ಸರ್ವಾಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಶ್ರೀಮದ್ವೆಂಕಟನಾಥ ಮಾಯಾವಿ ಪರಮಾನಂದಂ ವಿಶ್ವಾವಿಕುಂಠಮುತ್ತಮ ಇಂಚು ಬಲೆ. ಸಮಯ ಇಲ್ಲ ಸಮಯ ಸಹ ಮೋದತೆ ವೆಂಕಟೇಶ್ವರ ಸ್ವಾಮಿ ಸರಿ ನಡೀಲಿ ಅವೇ ಚಿತ್ತುಬೋದು ತೊಂದರೆ ತೊಂದರೆ. ಮಣ್ಣು ಮಣ್ಣುಗಲ್ಲಿ ಮಣ್ಣುಗಲ್ಲಿ ಮಣ್ಣು ಮಾಡಲಿ ಪುಡಿ ಮಣ್ಣು. ಅದು ಸರಿ ಸರಿ ಉಂಟು. ಒಂಚೂರು ಒಂಚೂರು ಉಂಟು. ಯಾವ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಸೂದನ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥಾಧಿಕೆ ಶರಣ್ಯೇ ದೇವಿ ನಾರಾಯಣಿ. ಲಕ್ಷ್ಮೀ ಫೋಟೋ, ಲಕ್ಷ್ಮೀ ಫೋಟೋ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಸೂದನ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವ ಕಲ್ಯಾಣ ಬುಧಗಾತ್ರಾಯ. ಇದಕ್ಕೆ ಮುಟ್ಟಾಳೆ ಉತ್ತಿಷ್ಠ ಉತ್ತಿಷ್ಠ ಮುಟ್ಟಾಳೆ ಪಂಜಾಬ್. ಉತ್ತಿಷ್ಠ ಉತ್ತಿಷ್ಠ ಗೋವಿಂದ ಉತ್ತಿಷ್ಠ ಗರುಡಧ್ವಜ ಉತ್ತಿಷ್ಠ ಕಮಲಾಕಾಂತ ಮಂಗಲಂ ವಿಶ್ವಾವಿಕುಂಠೋತ್ತಮಂ ಸ್ವಾಮಿ ಪುಷ್ಕರಣಿ ತೀರೆ ರಮಯ ಸಹಮೋದತೆ ವೆಂಕಟೇಶ್ವರಸ್ವಾಮಿಯೇ ನಮಃ. ಚಂದ್ರದ್ವಾರಂ ಧರಾದೃಶಂ ಈಶ್ವರೀಂ ಸರ್ವಭೂತಾನಾಂ ಸಮರ್ಪಯಾಮಿ. ಪುಷ್ಪಾಣಿ ಸಮರ್ಪಯಾಮಿ, ಅಕ್ಷತಾಂ ಸಮರ್ಪಯಾಮಿ. ಹಾಂ, ಬಲೆ ಬಲೆ ಆ ಮುಖ ಮಿತ್ತು ಕಟ್ಟೋದು. ಅಣ್ಣ ತಿತ್ತಿಲೆ ತಿತ್ತಿಲೆ ಅಣ್ಣ. ಹಾಂ, ಉತ್ತಿಷ್ಠ ಉತ್ತಿಷ್ಠ ಗೋವಿಂದ ಉತ್ತಿಷ್ಠ ಗರುಡಧ್ವಜ ಉತ್ತಿಷ್ಠ ಕಮಲಾಕಾಂತ ತ್ರೈಲೋಕ್ಯ ಮಂಗಳಂ ಗುರು ಮಾಯಾವಿ ಪರಮಾನಂದಂ ವಿಶ್ವಾವಿಗುಂಟು. ಸ್ವಲ್ಪ ಪೇರ್ದಿದ್ದ ಕಣ್ಲೆ, ಪೇರ್ ಅಲ್ಪ ಪೇರ್ದಿದ್ದ ಕಣ್ಲೆ. ಮಂಗಳಂ ಭಗವಾನ್ ವಿಷ್ಣು ಮಂಗಳಂ ಮಸೂದನ ಕಲ್ಯಾಣಾಬುಧಗಾತ್ರಾಯ ಕಾಮಿಕಪ್ರದಾಯಿನೇ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಪರಮಾನಂದಂ ವಿಶ್ವಾವಿಗುಂಠೋತ್ತಮಂ ಸ್ವಾಮಿ ರಮಯ ಸಾಮೋದತೆ ವೆಂಕಟೇಶ್ವರಸ್ವಾಮಿಯೇ ನಮಃ. ಅವರು ಮುಚ್ಚಂತೆ ನೀರು ಪೇರನೆ ನೀರು ಎಲ್ಲ ಇರುವೆಲ್ಲ ಹೋಯ್ತದೆ. ಉತ್ತಿಷ್ಠ ಉತ್ತಿಷ್ಠ ಗೋವಿಂದ ಉತ್ತಿಷ್ಠ. ಭೂಹರ ದೇವತಾಭ್ಯೋ ನಮಃ. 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 ಸುತ್ತು ಬಲೆ, ಸುತ್ತು ಬಲೆ ತುಳಸಿಗೆ. ಭೂಹರ ದೇವತಾಭ್ಯೋ ಸುತ್ತು ಬಲೆ ಅವೇ ತೆರೆದಿದೆ. ಯಾನಿ ಕಾನಿ ಚ ಪಾಪಾನಿ ಜನ್ಮಾಂತರ ಕೃತಾನಿ ಚ ತಾನಿ ತಾನಿ ನಶ್ಯಂತಿ ಪ್ರದಕ್ಷಿಣೆ ಪದೇ ಪದೇ. ಸುತ್ತು ಬಲೆ. ಯಾನಿ ಕಾನಿ ಚ ಪಾಪಾನಿ ಜನ್ಮ ಸಿಕ್ಕಳ ಬಲೆ ದೇವರ ಬರ ಕುದ್ದಾಂಡವು. ಯಾನಿ ಕಾನಿ ಚ ಪಾಪಾನಿ ಜನ್ಮಾಂತರ ಕೃತಾನಿ ಚ ತಾನಿ ತಾನಿ ನಶ್ಯಂತಿ ಪ್ರದಕ್ಷಿಣೆ ಪದೇ ಪದೇ. ಆಪೋಹಂ ಪಾಪಕರ್ಮ ಅಹಂ ಪಾಪ ಸಂಭವ ಯಾಹಿ ಮಾ ಕೃಪಯಾ ದೇವ ಕರ್ಮಾಗತವತ್ಸಲ ಅನ್ಯಥಾ ಶರಣಂ ನಾಸ್ತಿ ತಮೇವ ಶರಣಂ ಮಮ. ತಸ್ಮಾನ್ ಚಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಜನಾರ್ದನ. ಅಂತ ಬಿಡ್ಲ ಅವೇ ಪೂಜೆ ಪಕ್ಕ ಮಾಡು ಅರ್ಥ ಮಾಡ್ಕೊಂಡು ಅವೇ ಇನ್ನು ಪೂ ಬೈಜಿ. ಮಹಾಕಾಯ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇ ಸರ್ವದಾ. ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಹನುಮದೇ ಮಂಜಸ್ವ ಹರಿದೇ ಮಂಜಸ್ವ. ಹಾಂ, ಒಂಜಿ ಮತ್ತು ಇರುಮುರು ಬಾರಿ ಆರು ಬಾರಿ ಅವೇ. ಓಂ ಕ್ಲೀಂ ಕ್ಲೀಂ ಗಂ ಗಣಪತೇ ವರ ವರದ ಸುರಜನಮೇ ವಿಷಮಾನಾಯ ಸ್ವಾಹ. ಮಹಾಗಣಪತಾಯ ನಮಃ. ಓಂ ಕ್ಲೀಂ ಕ್ಲೀಂ ಗಂ ಗಣಪತೇ ವರ ವರದ ಸುರಜನಮೇ ವಿಷಮಾನಾಯ ಸ್ವಾಹ. ಮಹಾಗಣಪತಾಯ ನಮಃ. ಓಂ ಕ್ಲೀಂ ಕ್ಲೀಂ ಗಂ ಮುಗುಳಿ. ಓಂ ಕ್ಲೀಂ ಕ್ಲೀಂ ಗಂ. ತುಳಸಿ ಮಾಡ್ತಾರೆ, ತುಳಸಿ ತಿರುವೆರೊಟ್ಟು ತಿರುವೆರೊಟ್ಟು ಮಾಡ್ತಾರೆ. ಸರ್ವಶಕ್ತಿಸ್ವರೂಪಿಣೆ ವಯಂ ಭ್ಯಸ್ತ್ರಾಯಿಣೋ ದೇವಿ ದುರ್ಗಾ ದೇವಿ ನಮೋಸ್ತುತೆ. ನಮಸ್ತೆ ಸೋ ಮಹಾಮಾಯೇ ತ್ರಿಪೀಠಾಸುರಪೂಜಿತೆ ಶಂಖಚಕ್ರ ಸೌಭಾಗ್ಯಂ ದೇವಮಂತ್ರಿಂ ರಿಪುಮಯ ಗಮನಂ ಭಾರ್ಗವಂ ಸುರಮನಗೆ. ಉದಾಹರಣೆ ಪಡೋಣ, ನಮ್ಮ ಒಂಜಿ ಇಲ್ಲ ಇಂಚ ಪೂರ ಕಟ್ಟದೆ ಬಾಕಿದ ಓಪನ್ ತಿಂದ ವಾ ನಾಯಿಲ ಪೂರ್ತಿ ಕುಲ್ಲುಜಿಗೆ ಕುಲ್ಲುನೇ ಪಾವಂಡ ಒಕ್ಕೆಲಾಯ್ ಬೊಕ್ಕ ದಾದ ತಿಕ್ಕೊಂಡ ಕಲ್ವೆರ್ಲ ಅಂಚನೆ ದುಂಬತ್ತ ಬರ್ಪಿಜೆ ಬೊಕ್ಕನೆ ಆಗ್ತೀನಿ. ಅಂಚನೆ ನವ ಆ ದುಷ್ಟ ಪ್ರವೇಶಾನ ಕೆಲವು ದುಷ್ಟ ಶಕ್ತಿಲು ನಮ್ಮರ್ದು ದುಂಬು ಹೋದು ಬೊಕ್ಕ ನಂಗೆ ಉಪದ್ರ ಕೊಡ್ತೀನಿ. ಐಕೆ ತಡ್ಡೆಗೆ ಪೂಜೆ ಮಾಡ್ಕೊಂಡು ಹಾಗೆ ತಡ್ಡೆಡು ಉಂಡಾಯಿಂಚಿತ್ತನ ದೇವರು ಉಲ್ಲೇರೆ ಉಗ್ರ ನರಸಿಂಹ ದೇವರೇ ಹಿರಣ್ಯಕಶಿಂಹ ದುಷ್ಟ ರಕ್ಕಸನ ಸಂಹಾರ ಮಲ್ತಿಂಚಿನ ಜಾಗು ಕೇಂದ್ರ ತಡ್ಯ. ಐಕೆ ತಡ್ಡೆಗೆ ಪೂಜೆ ಮಾಡ್ತಾನ ಉಗ್ರ ನರಸಿಂಹ ದೇವರೇ ದುಷ್ಟ ಶಕ್ತಿನ ದೂಲ ಬರ್ಪೇರು, ಎಡ್ಡ ಶಕ್ತಿನ ಉಲಾಯ್ ಕಡ ಪಡುವೇರು. ಐಕೆ ದುಂಬುದಾಕ ಶಾಸ್ತ್ರ ಮಂದಿರ ಗೃಹ ಪ್ರವೇಶ ಆಗ ಎಡ್ಡೆಡ್ಡೆ ಸುತ್ತು ಕೊನೋಡು ನಮ್ಮ ದೀಪ ಕೊನೋಡು ಇಲ್ಲಡು ಜ್ಯೋತಿ ಬೆಳಗುಡು ಅಚರ ಪೇರ ನೀರಾಕೊಡು ಅಂಡ ಸೀರನ್ನ ಪಾಯಸ ಉಂಪಿನ ಯೋಗ ಭಾಗ್ಯನ ಪರಮಾತ್ಮ ದೇವರು ಕೊಡ್ತೇವೆ. ಕೊಡಪನ ಅವು ಇಲ್ಲಾಡು ಬಿಸಿ ಬರ್ಕೊಡು ಅಸೆಯಾದ ಬರ್ಕೊಂಡು ಐಕೆ ಎಡ್ಡೆ ಶುಭ ಗಳಿಗೆ ಎಡ್ಡೆ ಎಡ್ಡೆ ಸುತ್ತೂರು ಮಾತ ಇಲ್ಲಾಕ ಕೊನೋಡು ಅಂಚಾದ ಆ ಶುಭ ಗಳಿಗೆ ಶುಭ ಮುಟ್ಕೊಡು ಪ್ರವೇಶ ಮಾಡ್ತೀರಿ. ಈ ಬರ್ತೀರಾ ರಾಮಕೃಷ್ಣರೇ? ಶುಭ ಗಳಿಗೆ ಶುಭ ಮುಟ್ಕೊಡು ಪ್ರವೇಶ ಮಾಡ್ತೇವೆ. ಈ ಜಾಗರ ನಿರಂತರವಾದ ದೀಪ ಬೆಳಗಿದೆ ಚಿರನ್ನ ಪಾಯಸ ಉಂಪಿನ ಯೋಗ ಭಾಗ್ಯನ ಆ ದೇವರೇ ಅನುಗ್ರಹವಂತ ನಡಪಡಡೆ ಒಂದು ಆ ದೇವರ ಪ್ರಾರ್ಥನೆ. ಸ್ವಾಮಿ. ಓಂ ಇಷ್ಟ ದೇವತಾಭ್ಯೋ ನಮಃ, ಕುಲದೇವತಾಭ್ಯೋ ನಮಃ, ಗ್ರಾಮದೇವತಾಭ್ಯೋ ನಮಃ, ಗ್ರಾಮಾದಿದೇವತಾಭ್ಯೋ ನಮಃ, ಸರ್ವೇಭ್ಯೋ ದೇವೇಭ್ಯೋ ನಮಃ, ನಾಗದೇವತಾಭ್ಯೋ ನಮಃ, ದೈವದೇವತಾಭ್ಯೋ ನಮಃ. ದೀಪ ದೇವರ ದೇವರ ಸ್ಟ್ಯಾಂಡ್ಗೆ ಅಧಿಕಾರಿ ಪೂರ ಸ್ಟೋರ್ಗು ಬಾರಿ ದೊಡ್ಡ ಪೂರ ಕೋಣೆಗೆ ದೊಡ್ಡ ಬಂಗಾರ ಪೂರ ಕೋಣೆಗೆ ಕಟ್ಟಿ ಮಾಡ್ತಾರೆ ಕಟ್ಟಿ. ದೊಡ್ಡ ಬಂಗಾರ. ಹಾ. ಬೊಕ್ಕ ಆರತಿ ಆಪುಣೆ ಬತ್ತೆ ಐಕೆ ಮಾಡ್ಲೆ ಇಕ್ಕೆಲಿಗೆ I ಬೊಕ್ಕ ಮಾಡಲ್ದಿಲ್ಲ ಕಳಕ್ದಿಲ್ಲ ಅವೇ. ಲಕ್ಷ್ಮೀ ಬಾರಮ್ಮ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ. ಭಾಗ್ಯ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮ ನೀ ಸೌಭಾಗ್ಯ ಲಕ್ಷ್ಮೀ ಬಾರಮ್ಮ. ನೀನಾಂಡೆ ಗೊತ್ತಿಲ್ಲ, ಬೇರೆ ಗೊತ್ತಿಲ್ಲ. ಅಂಜ ಅಂಜ. ಲಕ್ಷ್ಮೀ ನೋಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ, ನಿನ್ನ ಗಾನವ ಪಾಡಲು ಯಾವ ರಾಗದಿ ಯಾವ ಭಾವದಿ ಹಾಡಿ ಮಾಡಲಿ ನಿನ್ನಯ ತಾಯಿ, ಕಣ್ಣುಗಳೆರಡು ಸಾಲದಮ್ಮ. ಲಕ್ಷ್ಮೀ ನಿನ್ನ ನೋಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ, ಹಾಡಲು ಶರಣಾಗತ ವರದಿ ವರದೀವಿ ಕರುಣ ಸದಯೇ ಸುರವರ ಪೂಜಿತೆ ಕರವೀರ ಪುರಾಣಿಲಯೇ ದುರಿತ ನಿವಾರಿಣಿ ಭವ ಭಯಹಾರಿಣಿ ಮುರಿದಾಯಿನಿ ನಾರಾಯಣಿ. ಕಣ್ಣುಗಳೆರಡು ಸಾಲದಮ್ಮ, ಲಕ್ಷ್ಮೀ ನಿನ್ನ ನೋಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ, ನಿನ್ನ ಗಾನವ ಪಾಡಲು ಕನಕನ ಕವ ಕೊಡುವ ಧನಲಕ್ಷ್ಮಿಯು ನೀನಾಗಿ ಧರೆಯಲ್ಲಿ ನೆಲೆಸಿರುವೆ ನೀರನ ರಕ್ಷಿಸಲು. ಕನಕವ ಕೊಡುವ ವನಲಕ್ಷ್ಮಿಯು ನೀನಾಗಿ ಧರೆಯಲ್ಲಿ ನೆಲೆಸಿರುವೆ ದೀನರ ರಕ್ಷಿಸಲು. ಸಂಕಟ ಹರಿಸುವ ವೆಂಕಟರಮಣಿ, ಸಂಕಟ ಹರಿಸುವ ವೆಂಕಟರಮಣಿ, ಆರ್ಧ ಪರಾಯಣಿ ನಾರಾಯಣಿ. ಕಣ್ಣುಗಳೆರಡು ಸಾಲದಮ್ಮ, ಲಕ್ಷ್ಮೀ ನಿನ್ನ ನೋಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ, ನಿನ್ನ ಗಾನವ ಪಾಡಲು. ಮೊಗದೋಳೆ ಕಮಲದ ಕಣ್ಣೋಳೆ, ಕಮಲವ ಕೈಯಲ್ಲಿ ಹಿಡಿದು, ಕಮಲನಾಭನ ಹೃದಯ ಕಮಲದಲ್ಲಿ ನಿಂತೋಳೆ, ಕಮಲಿನಿ ಕರ ಮುಗಿವೆ ಬಾಮ್ಮ, ಪೂಜೆಯ ಸ್ವೀಕರಿಸಿ ದಯ ಮಾಡಿಸಮ್ಮ. ಬೇರೆ ಮುಕ್ಕಾಳು. ಮೊಗದೋಳೆ ಬೇರೆ ಮುಕ್ಕಾಳು. ಕಮಲದ ಸಕ್ಕರೆ ಬಂದು ದೇವರಿಗೆ ಕರೆದಿ ಕೈಯಲ್ಲಿ ಹಿಡಿದೋಳೆ. ಎಲ್ಲ ಹೊರಗೆ ಉಂಟಾಳೆ ಬಾಕಿ ಈಗ ಆಯ್ತಾಳೆ. ಇದು ಹುಚ್ಚಿ ಜಾಸ್ತಿ. ನೆರಳು ಮನೆಯ ಸಿರಿದೇವಿ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ, ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ, ಅನವರತ ಭಜಿಸುವ ಜಗದೊಡೆಯ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯಲಕ್ಷ್ಮೀ ಬಾರಮ್ಮ, ಬೆಳಗಲು ಮನೆಯನ್ನು ಸಿರಿದೇವಿ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯಲಕ್ಷ್ಮೀ ಬಾರಮ್ಮ, ಬೆಳಗಲು ಮನೆಯನ್ನು ಸಿರಿದೇವಿ. ಸಕ್ಕರೆ ಬಡ್ದು ಸ್ವಲ್ಪ ನೀರು ಬನ್ನಿ. ಯಾವ? ಕ್ಯಾನ್ಸಲ್.